ನಮಸ್ಕಾರ ಫ್ರೆಂಡ್ಸ್, ಕುಡ್ಲಾ ಟಾಕ್ದ ಇನ್ವೆಸ್ಟಿಗೇಷನ್ ರಿಪೋರ್ಟ್ದ ಕುಡೊಂಜಿ ಎಪಿಸೋಡ್ಗೂ ಸ್ವಾಗತ ಸುಸ್ವಾಗತ. ಆನಿ ಏಪ್ರಿಲ್ 10 1916 ಇಸವಿ ಮಧ್ಯಾಹ್ನ 12 ಗಂಟೆದ ಟೈಮ್ ನರಮಣಿ ಸೃಷ್ಟಿ ಮಲ್ತಿನ ಸಮುದ್ರೋಡು ತೇಲುನ ಮಾಮಲ್ಲ ಶಿಪ್ ಟೈಟಾನಿಕ್ ನಾರ್ತ್ ಅಟ್ಲಾಂಟಿಕ್ದ ಸಮುದ್ರಗು ಜತದು ಐತ ಸುರೂತ ಪ್ರಯಾಣ ಸುರು ಮಲ್ಪುನ ಸಮಯ. ಆಂಡ ಇನಿಡ್ದು ಸರಿ 5ನೇ ದಿನಕ್ಕೂ ಇಡೀ ಸಮುದ್ರನೇ ಸ್ಮಶಾನ ಮಲ್ಪುನಂಚಿನ ಇತಿಹಾಸ ಬರೆಯರೆ ಈ ಟೈಟಾನಿಕ್ ಪಿದೊಡೊಂದುಂಡು ಏರ್ಲ ಕನ ಮನಸ್ಸುಡೇನದಿಚ್ಚಾಂಡ. ಒಂಜರೆ ಸಾರ ಜನಕ್ಲೆನ ಮರಣದ ಪೆಟ್ಟಿಗೆ ಆದ ಜಲ ಸಮಾಧಿ ಆಯ್ನ ಈ ಟೈಟಾನಿಕ್ದ ಘಟನೆಗೆ 110 ವರ್ಷ ಕರಿಂಡಲ ಮರಪೆರಾವಂದಿನ ಇತಿಹಾಸದ ಒಂಜಿ ಕರಾಳ ಘಟನೆ ಆದೇ ಒರಿದನು. ಈ ಮಧ್ಯರಾತ್ರಿ ಐಸ್ ಪರ್ವತದೊಟ್ಟುಗ ಆಯ್ನ ಟೈಟಾನಿಕ್ದ ಆಕ್ಸಿಡೆಂಟ್ ಮಾಮೂಲಿ ಆಕ್ಸಿಡೆಂಟ್ ಅತ್ತವು. ಮಸ್ತ್ ಟೆಕ್ನಿಕಲ್ ಮಿಸ್ಕ್ಯಾಲ್ಕುಲೇಷನ್ ಐದು ಬೊಕ್ಕ ನರಮಣ್ಯನ ಗೋಸ್ ಮಾರಿ ಐತ ಒಟ್ಟುಗೂ ಮಸ್ತ್ ಬ್ಯಾಡ್ ಲಕ್ಕದ ರಿಸಲ್ಟ್. ಬಲೆ ಇನ್ನಿತ ಇನ್ವೆಸ್ಟಿಗೇಷನ್ ರಿಪೋರ್ಟ್ ಎಪಿಸೋಡ್ ಟೈಟಾನಿಕ್ ದ ಆಕ್ಸಿಡೆಂಟ್ ಆಯ್ ಬೊಕ್ಕ ಈ 100 ವರ್ಷಡು ನಡತಿನ ಇನ್ವೆಸ್ಟಿಗೇಷನ್ ಗೊತ್ತಾಯಿನ ಮುಖ್ಯ ಕಾರಣ ಓಪುರ ಅಂತ ಒಂದೇ ಕುರಿದು ಚಾಪ್ಟರ್ 1 ಟೈಟಾನಿಕ್ ದ ಡಿಸೈನ್. ಟೈಟಾನಿಕ್ ಐತ ಓನರ್ ಕಂಪನಿ ಆಯ್ನಂಚಿನ ವೈಟ್ ಸ್ಟಾರ್ ಲೈನ್ ದಕ್ಲು ಉಂದೆತ್ತ ಅಡ್ವರ್ಟೈಸ್ಮೆಂಟ್ ಕೊಡ್ತೀನಿ ಎಂಚ ಪಂಡ ದಿ ಅನ್ಸಿಂಕೇಬಲ್ ಟೈಟಾನಿಕ್ ಪಂಡ ಮುರ್ಕೆರ ಅಸಾಧ್ಯವಾಯಿನ ಶಿಪ್ ಒಂದು ಅತ್ ಇಜ್ಜಂಡಲ ಅಪಗದ ಕಾಲುಗು ಒಂದು ಶಿಪ್ಪು ಪ್ರಪಂಚದ ಮಾಮಲ್ಲ ಐಷಾರಾಮಿ ಶಿಪ್ ಆದಿತ್ತನು. ಉಂದೆತ್ತ ಉದ್ದ 882 ಫೀಟ್, ಉಂದೆತ್ತ ಎತ್ತರ 175 ಫೀಟ್. ನಿಕ್ಲೆ ಕೊಂಚ ಐಡಿಯಾ ಬರ್ರೆ ಪನ್ಪುನಿಯಾನ್ ಈ ನಮ್ಮ ಬ್ಯಾಂಗ್ಳೂರು ಪೋಪಿನ ಓಲೋ ಬಸ್ ಇಜ್ಜ ಐತೆ ಎತ್ತರ ಎಪ್ಪುನು 16 ಫೀಟ್. ಸಾಧಾರಣ 15 ಬಸ್ಕ್ಲೇನು ಒಂಜತ ಮಿತ್ತು ಒಂಜಿದಿಂದ ಏತ್ ಎತ್ತರ ಆಪುಂಡ ಆತ್ ಎತ್ತರ ಟೈಟಾನಿಕ್ ಇತ್ತನು. ಉಂದೆತ್ತ ಉದ್ದ ಐತ ಲೆಕ್ಕಾಚಾರ ಪನ್ಪುನಂದ ನಮ್ಮ ಕುಡ್ಲದ ಅತ್ಯಂತ ಎತ್ತರವಾಯಿನಂಚಿನ ಬಿಲ್ಡಿಂಗ್ ಒಂಜತ ಮಿತ್ತು ಒಂಜಿದಿಂದ ಏತ್ ಎತ್ತರ ಆಪುಂಡ ಆತ್ ಟೈಟಾನಿಕ್ ದ ಉದ್ದ ಇತ್ತನು. ಉಂದೆತ್ತ ವೆಯ್ಟ್ 46,000 ಟನ್ನುಗಳೇ ಹೆಚ್ಚ. ಉಂದೆತ್ತ ಟಾಪ್ ಸ್ಪೀಡ್ ಬತ್ತದ 23 ನಾಟ್ಸ್ ಪಂಡ 42 ಕಿಲೋಮೀಟರ್ ಪ್ರತಿ ಗಂಟೆ. ಈ ಟೈಟಾನಿಕ್ ದ ಫಸ್ಟ್ ಟ್ರಿಪ್ ದ ಪ್ರಿಪರೇಷನ್ ಅವು ಎಂಚ ಇತ್ತನು ಪಂಡ ಒಂದು ಪಿದಡ್ನಾಗ ಲೋಡ್ ಮಲ್ತಿನ ಸೊತ್ತುಲಿನ ಲೆಕ್ಕಾಚಾರ ತುಂಡ ನಮಗೂ ಗೊತ್ತಾಗು. 34,000 ಕಿಲ ಮಾಸ, 40,000 ತೆತ್ತಿ, 40 ಟನ್ ಬಟಾಟೆ, 1,500 ಕಿಲ ನೀರುಳ್ಳಿ, 1,500 ಕಿಲ ಟೊಮೆಟೊ ಮುಂದೆ ತೊಟ್ಟುಗು ಕುಡಲಾತು ಸೊತ್ತುಲು. ಟೈಟಾನಿಕ್ ದ ಟಿಕೆಟ್ ದ ಮಿನಿ ಕತೆಗೆ ಎಂಡ ಫಸ್ಟ್ ಕ್ಲಾಸ್ ಸೂಟ್ ಅಪಗದ 3,50,50,000 ಪಂಡ ಇತ್ತೆದ 54 ಲಕ್ಷಗಳ ಹೆಚ್ಚ. ಫಸ್ಟ್ ಕ್ಲಾಸ್ ಅಪಗದ 12,000 ಇತ್ತೆದ 2,40,000 ಹೆಚ್ಚ. ಸೆಕೆಂಡ್ ಕ್ಲಾಸ್ 4,000 ತೋರ್ಮನುದು ಇತ್ತೆದ 98,000 ಹೆಚ್ಚ. ಥರ್ಡ್ ಕ್ಲಾಸ್ 3,000 ತೀರ್ನುವುದು ಇತ್ತೆದ 55,000 ಹೆಚ್ಚ. ಟೈಟಾನಿಕ್ ಈತ್ ಫೇಮಸ್ ಬೊಕ್ಕ ಕಾಸ್ಟ್ಲಿ ದಾಯ ಪಂಡ ಒಂದಕ್ಕೆ ತಿಕ್ಕಿನ ಪ್ರಚಾರ ಅಪಗ ಇತ್ತಿನ ಬೇತೆ ಶಿಪ್ಪುಲೆ ಕಂಪೇರ್ ಮಲ್ತಂಡ ಒಂದು ಮುರುಕುನ ಸಾಧ್ಯತೆ ಬಾರಿ ಕಮ್ಮಿ ಇತ್ತು. ಅಕಸ್ಮಾತ್ ಒಯ್ಕಲ ತಾಗದ ಟೈಟಾನಿಕ್ ಮುರುಕುನಂಚಿನ ಪರಿಸ್ಥಿತಿ ಬತ್ತಂಡಲ್ಲ ಒಂದು ಫುಲ್ ಸಮುದ್ರಗು ಮುರ್ಕೆರೆ 48 ಗಂಟೆ ಪಂಡ 2 ದಿನ ಬೋಡಾಪುಂಡು. ಅವು ದಾಯ ಪಂಡಂದ ಟೈಟಾನಿಕ್ ದ ನೀರು ಡಿಪ್ಪುನ ಲೋವರ್ ಡೆಕ್ 14 ಕಂಪಾರ್ಟ್ಮೆಂಟ್ ದ ವಾಟರ್ ಟೈಟ್ ರೂಮ್ಸ್ ಮಲ್ತದಿತ್ತೇರು. ಒಂದೆತ್ತು 4 ಕಂಪಾರ್ಟ್ಮೆಂಟ್ ನೀರು ದಿಂಜಿಂಡಲ ಶಿಪ್ಪು ಮುರುಕುನ ಸಾಧ್ಯತೆ ಇಜ್ಜಾಂಡ್. ಇಂಚಿನ ಟೈಟಾನಿಕ್ ಶಿಪ್ ಕಂಪ್ಲೀಟ್ ಆಯ್ನ ಖರ್ಚಿ ಇತ್ತೆದ ಲೆಕ್ಕಾಚಾರದ ಪ್ರಕಾರ 3,200 ಕೋಟಿಗಳ ಹೆಚ್ಚ. ಉಂದೆತ್ತ ಡಿಸೈನರ್ ಆಯ್ನಂಚಿನ ಥಾಮಸ್ ಆಂಡ್ರ್ಯೂ ಟೈಟಾನಿಕ್ ದ ಮಿತ್ತದ ಡೆಕ್ಕಡ್ 54 ಲೈಫ್ ಬೋಟ್ಲೆನ್ ದಿದಿತ್ತೆ. ಈ 54 ಲೈಫ್ ಬೋಟ್ಲೇನ್ ಬ್ರೂಸ್ ಇಸ್ಮೆ ಇಂಬೆ ವೈಟ್ ಸ್ಟಾರ್ ಲೈನ್ ದ ಚೇರ್ಮನ್ 32 ಬೋಟ್ಗೆ ಜಪಡಾದು ಬೊಕ್ಕ ಕುಡಲ ಕಮ್ಮಿ ಮಲ್ತದ ಖಾಲಿ 14 ಮಾತ್ರ ದೀಪ ಲೆಕ್ಕ ಆರ್ಡರ್ ಮನ್ಪೆ. ಉಂದೇನು ಮಲ್ಪೆರ ಆಯಕೋರ್ನ ಕಾರಣ ಎಂಜಿನ ಪಂಡಂದಾಂಡ 32 ಬೋಟು ಡೆಕ್ಕದ ಮಿತ್ತು ಇತ್ತಿನಂದಾಂಡ ಪೊರ್ಲು ತೋಜುಜಿ ಬೊಕ್ಕ ಫಸ್ಟ್ ಕ್ಲಾಸ್ ಪ್ಯಾಸೆಂಜರ್ ನಕ್ಲೆಗೆ ಡೆಕ್ಕದ ಮಿತ್ತದ ವ್ಯೂ ಹಾಳಾಪುಣು ಅತಿ ಎಂಚಿನ ಮರ್ಲು ನಿರ್ಧಾರ ತುಲೆ ಲೈಫ್ ಬೋಟ್ ಲುಪ್ಪುನೇ ಎಮರ್ಜೆನ್ಸಿ ಟೈಮ್ ಜಿಯೋ ಅರಿಪಾಯರೆ ಅತ್ ಮುಕ್ಲ ಜಿಯೋ ಮಲ್ಲನ ವ್ಯೂ ಮಲ್ಲನ ಬೊಕ್ಕ ಒಂದೇಕ ಖಾಲಿ ಚೇರ್ಮನ್ ನಿರ್ಧಾರ ಮಾತ್ರ ಇತ್ತಂಡ ಯಾವ ಜೀವನ್ಕ ಶಿಪ್ ದ ಸೇಫ್ಟಿ ಬೊಕ್ಕ ಫಿಟ್ನೆಸ್ ದ ಅಪ್ರೂವಲ್ ಕೊರ್ಪುನು ಬ್ರಿಟಿಷ್ ಗವರ್ಮೆಂಟ್ ದ ಸೇಫ್ಟಿ ಇನ್ಸ್ಪೆಕ್ಟರ್. ಚಾಪ್ಟರ್ 2 ಕನ್ಸ್ಟ್ರಕ್ಷನ್ ಆಫ್ ಟೈಟಾನಿಕ್. ಏಪ್ರಿಲ್ 1910 ಟೈಟಾನಿಕ್ ಪಿದಡ್ರೆ 2 ವರ್ಷ ಉಪ್ಪುನಗ ಟೈಟಾನಿಕ್ ದ ಕನ್ಸ್ಟ್ರಕ್ಷನ್ ವರ್ಕ್ ಸ್ಟಾರ್ಟ್ ಆಯ್ತು. 2,000 ವರ್ಕರ್ಸ್ ನಕಲು 2 ವರ್ಷ ಮುಟ್ಟ ಕಂಟಿನ್ಯೂಸ್ ಬೇಲೆ ಮಲ್ತಿನೆತ್ತ ರಿಸಲ್ಟೇ ಟೈಟಾನಿಕ್ ಶಿಪ್. ಈ ಶಿಪ್ ದ ಪಿದಾಯ ಭಾಗನ ಕವರ್ ಮಲ್ಪರೆ ಸ್ಟೀಲ್ ಪ್ಲೇಟ್ ಯೂಸ್ ಮಂತಿತ್ತೇರು. ಈ ಸ್ಟೀಲ್ ಪ್ಲೇಟ್ ಒಟ್ಟಿಗೆ ಕುಲ್ಲಾರೆ 16 ಇಂಚದ ಕರ್ಬದ ರಿವಿಟ್ ಯೂಸ್ ಆದಿತ್ತನು. ಸಾಧಾರಣ 30 ಲಕ್ಷ ಟೋಟಲ್ ಕರ್ಬದ ರಿವಿಟ್ಲು ಈ ಶಿಪ್ ಕಂಪ್ಲೀಟ್ ಆಯ್ರೆ ಯೂಸ್ ಆತಿನವು. ಅಂಡ್ ಟೈಟಾನಿಕ್ ಮುರ್ಕೆರೆ ಈ ರಿವಿಟ್ಲ ಒಂಜಿ ಮುಖ್ಯ ಕಾರಣ ಅಂದ್ರೆ ಇನ್ವೆಸ್ಟಿಗೇಷನ್ ಡೇ ಗೊತ್ತಾಪಿ.
1985 ಇಸವಿಡ್ ಸಮುದ್ರದ ಅಡಿಟಿತ್ತಿನ ಟೈಟಾನಿಕ್ ಡಿಸ್ಕವರಿ ಆಯ್ಬೊಕ್ಕ ಅಲ್ಪ ತಿಕ್ಕಿನ ಟೈಟಾನಿಕ್ದ ಕೆಲವು ಅವಶೇಷಲಿನ ಮಿತ್ತು ಕಂತದು ಇನ್ವೆಸ್ಟಿಗೇಷನ್ ಮಲ್ಪನಾಗ ಕೆಲವು ಸತ್ಯ ಸಂಗತಿಲು ಬಿದೆ ಬರ್ಪುಂಡು. ಒಂದು ಯೂಸ್ ಮಲ್ತಿನ ರಾ ಐರನ್ದ ರಿವಿಟ್ನ ರೆಡಿ ಮಲ್ಪರೆ ಯೂಸ್ ಮಲ್ತಿನಂಚಿನ ಮೆಟೀರಿಯಲ್ ಒಂಜಿ ಕ್ವಾಲಿಟಿ ಕಮ್ಮಿದ ಅಂದು ಗೊತ್ತಾಪುಂಡು. ಎಂಚಿನ ವಿಪರ್ಯಾಸತುಲೆ ವರ್ಲ್ಡ್ದ ಮಾಮಲ್ಲ ಶಿಪ್ ಅವಲ ಅನ್ಸಿಂಕೇಬಲ್ ಶಿಪ್ ಯೂಸ್ ಮಲ್ತಿನ ಒಂಜಿ ಎಲ್ಲಿಯ ಸೊತ್ತದ ಕ್ವಾಲಿಟಿ ಇಡೀ ಶಿಪ್ದ ಹಣೆವರನೆ ಚೇಂಜ್ ಮಾಡ್ತಾರೆ. ಒಂದೇ ಟೈಮಿಗೆ ಟೈಟಾನಿಕ್ ಪಿದಾಡ್ನ ಜಾಗ ಹಿಡಿದು 3,000 ಕಿಲೋಮೀಟರ್ ದೂರದ ವೆಸ್ಟ್ ಗ್ರೀನ್ಲ್ಯಾಂಡ್ ಮಲ್ಲ ಮಲ್ಲ ಐಸ್ದ ಫಾರ್ಮೇಶನ್ ಆವೊಂದಿತ್ತನು. ಈ ತುಂಡಾಯಿನ ಐಸ್ ಬರ್ಗ್ಲು ನೀರಿಡು ತೇಲರ ಸುರು ಮಲ್ತಂಡ 2 ವರ್ಷ ಅಂಡಲ ಅವು ನೀರಿಡು ನೀರು ಅದು ಪೋಪುಜಿ. ಈ ಟೈಟಾನಿಕ್ ತಾಗಿನ ಐಸ್ಬರ್ಗ್ ಏತು ಮಲ್ಲ ಇತ್ತನ ಪಂಡ ಟೈಟಾನಿಕ್ ದ ಸೈಜ್ ದ ಡಬಲ್ ಸೈಜ್ ಇತ್ತನಂದು ಪನ್ಪೇರು. ಏರೇ ಗೊತ್ತಿತ್ತನು ದೂರೋಗ ಈತು ಸೋಕು ತೋಜುನ ಈ ಐಸ್ಬರ್ಗ್ ಟೈಟಾನಿಕ್ ದ ಪಾಲದ ಎಮೆನೆ ಆಪುಣಂದು. ಈ ಟೈಟಾನಿಕ್ ದ ಕ್ಯಾಪ್ಟನ್ ಆದ ಮಸ್ತ್ ಎಕ್ಸ್ಪೀರಿಯನ್ಸ್ ಇತ್ತಿನ ಎಡ್ವರ್ಡ್ ಜಾನ್ ಸ್ಮಿತ್ ಸೆಲೆಕ್ಟ್ ಆಗ ಇಂಬೆದಲ್ಲ ಲಾಟಪೊಟ್ಟು ಜನತ್ತು ಅಪಗದ ಯುರೋಪದ ಮಾಮಲ್ಲ ಶ್ರೀಮಂತರ್ಲ ಕ್ಯಾಪ್ಟನ್ ಸ್ಮಿತ್ ನಡಪವನ ಶಿಪ್ ಪೋಪುಂಡು ಗೊತ್ತಾಂಡ ಅಕ್ಕಲ ಟ್ರಾವೆಲ್ ಪ್ಲಾನ್ ಐಕ್ ಬೋರ್ಡ್ ಆಪಿಲಕ ಚೇಂಜ್ ಮಲ್ತೊಂದಿತ್ತೇರು. ಈ ಒವೇ ಶಿಪ್ ಐತ ಟ್ರಿಪ್ ಶುರು ಮಲ್ಪೊಡುಂದಾಂಡ ಗವರ್ಮೆಂಟ್ ದ ಅಪ್ರೂವಲ್ ದೆತ್ತೊನ್ನ ಅಪಗಲ ಇತ್ತನು. ಟೈಟಾನಿಕ್ ಪಿದೋಡ್ನ ಒಂಜಿ ದಿನದುಂಬು ಬ್ರಿಟಿಷ್ ಬೋರ್ಡ್ ಆಫ್ ಟ್ರೇಡ್ ದ ಇನ್ಸ್ಪೆಕ್ಟರ್ ಟೈಟಾನಿಕ್ ದ ಸೇಫ್ಟಿ ಇನ್ಸ್ಪೆಕ್ಷನ್ ಮಲ್ಪರೆ ಬರ್ಪೆ. ಇನ್ಸ್ಪೆಕ್ಟರ್ ಟೈಟಾನಿಕ್ ದ ಲೈಫ್ ಬೋಟ್ ಖಾಲಿ 14 ಇತ್ತಿನ ತೂದು ಒಬ್ಜೆಕ್ಷನ್ ರೈಸ್ ಮಲ್ಪುವೆ ಆಂಡ ಅಪಗದ ಬ್ರಿಟಿಷ್ ದ ಕಾನೂನದ ಪ್ರಕಾರ 7 ಜನ ಪ್ಯಾಸೆಂಜರ್ ಉಲ್ಲೇರು ಐತಲೆ ಕೊಡು ಲೈಫ್ ಬೋಟ್ ದಿ ಓಡುಂದಾಲ ಇಜ್ಜಾಂಡು. ಶಿಪ್ ದ ಸೈಜ್ ದ ಮಿತ್ ನಂಬರ್ ಡಿಸೈಡ್ ಮಲ್ತೊಂದಿತ್ತೇರು. ಒಂದು ಲೆಕ್ಕಾಚಾರನ ಎದುರುದಿ ಒಂದು ಟೈಟಾನಿಕ್ ಕ್ಲಿಯರೆನ್ಸ್ ಕೊದ್ದು ಇನ್ಸ್ಪೆಕ್ಟರ್ ಆಯನ ಬೇಲೆ ಮುಗಿತೊಂಡೆ. ಈ ಇನ್ಸ್ಪೆಕ್ಟರ್ ಆಯನ ಮನಸ್ಸದ ವಿನಿ ಪಾತ್ರಕ್ಕೆ ಅಪ್ರೂವಲ್ ಕೊರಂದೇತುಂಡ 1,000 ಜನತ ಜೀವ ಹೊರಿತು ಅಂಡ ಈ ಟೈಟಾನಿಕ್ ದ ಅಣೆಬರೆ ವರಿತಿನ ಕಾಲದ ಎದುರು ನರಮಣಿ ಇಂಜಿನ ಮಲ್ಪರ ಆಪುಂಡು ಪನ್ಲೆ. ಚಾಪ್ಟರ್ 4 ಫಸ್ಟ್ ಡೇ ಆಫ್ ಟೈಟಾನಿಕ್. ಏಪ್ರಿಲ್ 8 ಟೈಟಾನಿಕ್ ಪಿದೊಡ್ಡ 2 ದಿನದುಂಬು ವೈಟ್ ಸ್ಟಾರ್ ಲೈನ್ ದ 2ನೇ ಮಲ್ಲ ಶಿಪ್ ಆಯಿನಂಚಿನ ಒಲಿಂಪಿಕ್ ಇಂಜಿನ್ ಫೇಲಿಯರ್ ಆದ ಒಂದುವೇ ಟೈಟಾನಿಕ್ ಇತ್ತಿನ ಬಂದರಿಗೆ ಬರ್ಪುಂಡು. ಒಲಿಂಪಿಕ್ ಶಿಪ್ ಇತ್ತಿನ ಕೆಲವು ಎಕ್ಸ್ಪೀರಿಯನ್ಸ್ ಸ್ಟಾಫ್ ಟೈಟಾನಿಕ್ ದೆತ್ತೊನರೆ ಕ್ಯಾಪ್ಟನ್ ಸ್ಮಿತ್ ನಿರ್ಧಾರ ಮಲ್ಪೆ. ಕ್ಯಾಪ್ಟನ್ ಸ್ಮಿತ್ನ ಈ ಲಾಸ್ಟ್ ಮಿನಿಟ್ ದ ನಿರ್ಧಾರ ಕೆಲವು ಪ್ರಾಬ್ಲಮ್ಗೆ ಕಾರಣ ಆಪುಂಡು. ಟೈಟಾನಿಕ್ ಇತ್ತಿನ ಸ್ಟಾಫ್ಗೆ ಈತ್ ಮಲ್ಲ ಟೈಟಾನಿಕ್ನು ತಿಂಗಳುಗಟ್ಲೆ ತೂದು ಮೆಂಟಲಿ ಅಕ್ಲು ಪ್ರಿಪೇರ್ ಆದು ಪೋಯರು. ಇತ್ತೆ ಲಾಸ್ಟ್ ಮಿನಿಟ್ ಏತಿ ಎಕ್ಸ್ಪೀರಿಯನ್ಸ್ ದ ಸ್ಟಾಫ್ ಅಂಡಲ್ಲ ಅಕ್ಲಿಗೆ 2 ದಿನೊಟ್ಟು ಶಿಪ್ ದ ಪೂರ ತೆರಿಯನ್ನಾತ ಎಲ್ಲಿಯ ಸೈಜ್ ಹತ್ತು ಟೈಟಾನಿಕ್ ದ. ಈ ಗಡಿ ಬಿಡಿಟ್ಟು ಟೈಟಾನಿಕ್ ಪಿದೈ ಪೋಡಾಯನ ಮಿಸ್ಟರ್ ಬ್ಲೇರ್ ಆಯನ ಬ್ಯಾಗ್ ಇಡಿತ್ತಿನ ಒಂಜಿ ಟೈಟಾನಿಕ್ ದ ಲಾಕರ್ ದ ಕೀನ್ ಹೊಸ ಸ್ಟಾಫ್ಗೆ ಹ್ಯಾಂಡ್ ಓವರ್ ಮಲ್ಪರೆ ಮರಪೆ. ಬ್ಲೇರ್ ಲಾಕರ್ ದ ಕೀ ಇತ್ತಿನ ಆಯನ ಬ್ಯಾಗ್ ಕುಂಟು ಪ್ಯಾಕ್ ಮಂತದ ಟೈಟಾನಿಕ್ ಹಿಡ್ದು ಪಿದೈ ಪೋಪೆ. ಒಂಜಿ ಬಾರಿ ಮಲ್ಲ ಬ್ಯಾಡ್ ಲಕ್ ಆಪುನು ಟೈಟಾನಿಕ್. ಅವು ಬ್ಯಾಡ್ ಲಕ್ ಇಂಚ ಪಂಡದು ನಿಕ್ಲೆಗ್ ದುಮ್ಮದ ಕತೆಟ್ ಅರ್ಥ ಆಪುನು. ಏಪ್ರಿಲ್ 10 ಸರಿಯಾದ ಕಾಂಡೆ 10 ಗಂಟೆಗೆ ಟೈಟಾನಿಕ್ ಪೋಪಿನ ತುಯ್ಯರೆ ಜನ ಸಾಗರಣೆ ಬತ್ತದು ಸೇರ್ದಿತ್ತನು. ಸಾಧಾರಣ 1 ಲಕ್ಷಕ್ಲ ಹೆಚ್ಚು ಜನಕ್ಕಲು ಸೇರ್ದಿತ್ತೇರು ಈ ಟೈಟಾನಿಕ್ ಪನ್ಪಿನ ಅದ್ಭುತನು ಕಣ್ಣಿಡು ತುಯ್ಯರೆ. ಬೊಕ ಟೈಟಾನಿಕ್ ದ ಫಸ್ಟ್ ಟ್ರಿಪ್ ಪೋಪಿನಕ್ಲು ಟೈಟಾನಿಕ್ ದ ಮಿತ್ತುಂತುದು ಪಿದೆ ಇತ್ತಿನ ಜನಕ್ಲೆಗ್ ತೆಲಿಕೆದ ಮೋನೆಡು ಟಾಟ ಮಲ್ತೊಂದಿತ್ತೇರು. ಮಧ್ಯಾಹ್ನದ ಪೊರ್ತುಗು ಟೈಟಾನಿಕ್ ಆಜಿನದು ಸ್ಟಾಫ್ ಬೊಕ್ಕ 2,224 ಪ್ಯಾಸೆಂಜರ್ ನಕ್ಲೆಲ್ಲೆ ತೊಂದು ಇಂಗ್ಲೆಂಡ್ ದ ಸೌತ್ ಆಂಪ್ಟನ್ ಬಂದರ್ ಹಿಡ್ದು ನ್ಯೂಯಾರ್ಕ್ಗೂ ಪಿದಾಡು. ಚಾಪ್ಟರ್ 5 ಟೈಟಾನಿಕ್ ದ ಲಾಸ್ಟ್ ದಿನ. ಕ್ಯಾಪ್ಟನ್ ಸ್ಮಿತ್ನ ಪ್ರಕಾರ ಟೈಟಾನಿಕ್ ಇಂಗ್ಲೆಂಡ್ ಹಿಡ್ದು ಪಿದಾಡ್ದು ಫ್ರಾನ್ಸ್ ಬೊಕ್ಕ ಐರ್ಲ್ಯಾಂಡ್ ಹಿಡ್ದು ಪ್ಯಾಸೆಂಜರ್ ನಕ್ಲೆಲ್ಲೆ ತೊಂದು ಬೊಕ್ಕ ಆಜಿ ದಿನೊಟ್ಟು ನ್ಯೂಯಾರ್ಕ್ಗೂ ಪೋದು ಎತ್ತೊಡಿತ್ತನು. ಐರ್ಲ್ಯಾಂಡ್ ಹಿಡ್ದು ಸಾಧಾರಣ 3,000 ಕಿಲೋಮೀಟರ್ ದೂರ ಎತ್ತಿನ ನ್ಯೂಯಾರ್ಕ್ನು ಆಜಿ ದಿನೊಟ್ಟು ಎತ್ತೊಡಾಂಡ ಸ್ಮಿತ್ ಶಿಪ್ ದ ಫುಲ್ ಸ್ಪೀಡ್ ಪಂಡ 40 km/h ಸ್ಪೀಡ್ ಹಿಡು ಕೊನೋಡಿತ್ತನು. ಆಂಡ ಟೈಟಾನಿಕ್ ದ ಸಾದಿಡ್ ಐಸ್ಬರ್ಗ್ ಉಪ್ಪುನ ವಾರ್ನಿಂಗ್ ಮೆಸೇಜ್ಲು ಸುರುಕು ಪೋಯಿನ ಶಿಪ್ಪುಲು ಹಿಡ್ದು ಬರೊಂದಿತ್ತಿನ ತೂದು ಶಿಪ್ಪುಡಿತ್ತಿನ ವೈಟ್ ಸ್ಟಾರ್ ಲೈನ್ ದ ಚೇರ್ಮನ್ ಆಯಿನಂಚಿನ ಬ್ರೂಸ್ ಇಸ್ಮೇಡ ಸ್ಮಿತ್ ಸ್ಪೀಡ್ ಕಮ್ಮಿ ಮಲ್ಪೊಡಾಪುಡು ಪಂಡದು ಪನ್ಪೆ. ಆಂಡ ಬ್ರೂಸ್ ಸ್ಪೀಡ್ ಕಮ್ಮಿ ಮಲ್ಪರೆ ಒತ್ತೊನುಜೆ. ಅವು ದಾಯ ಪಂಡಂದ ಟೈಟಾನಿಕ್ ವರ್ಲ್ಡ್ ದ ಮಲ್ಲ ಶಿಪ್ ದೊಟ್ಟುಗು ವರ್ಲ್ಡ್ ದ ನಂಬರ್ 1 ಸ್ಪೀಡ್ ದಲಾ ಶಿಪ್ ಅಂದು ರೆಕಾರ್ಡ್ ಕ್ರಿಯೇಟ್ ಮಲ್ಪನ ಆಸೆಡ್. ಬೊಕ್ಕ ಒಂದು ಟೈಟಾನಿಕ್ ದ ದುಂಬುದ ಬಿಸ್ನೆಸ್ ಗಳ ಬಾರಿ ಅಗತ್ಯ ಇತ್ತಂಡು ಇಜ್ಜಿಂದ ಟೈಟಾನಿಕ್ ಮಲ್ತಿನ ಖರ್ಚಿ ಪಿರದೆಪ್ಪು ನಿಂಚ. ಈ ಟೈಟಾನಿಕ್ ದ ರೇಡಿಯೋ ರೂಮುಡು ಸೀನಿಯರ್ ಆಪರೇಟರ್ ಆದ ಜಾರ್ಜ್ ಫಿಲಿಪ್ಸ್ ಬೊಕ್ಕ ಒರಿ ಜೂನಿಯರ್ ಆಪರೇಟರ್ ಬೇಲೆ ಮಲ್ತೊಂದಿತ್ತೇರು. ಮುಕ್ಕಲ್ನ ಬೇಲೆ ಇಂಜಿನ ಪಂಡಂದ ಬೇತೆ ಶಿಪ್ ಹಿಡಿದು ಬತ್ತಿನ ವಾರ್ನಿಂಗ್ ಮೆಸೇಜ್ ಲೇನು ಶಿಪ್ ದ ಕ್ಯಾಪ್ಟನ್ ಆಯ್ನ ಸ್ಮಿತ್ ಕೊನೋದು ಕೊರ್ಪಿನ ಅಂಚನೆ ಟೈಟಾನಿಕ್ ಹಿಡಿದು ದಾಲ ಮೆಸೇಜಸ್ ಪಿದೆ ಕಡಪುಡೋಡಿತ್ತು 9 ಕಡಪುಡ್ನ. ಈ ಬೇಲೆದ ಒಟ್ಟುಗು ಮುಕ್ಲು ಶಿಪ್ ಹಿಡಿತಿನ ಕಾಸು ದಕ್ಲಿನ ಪರ್ಸನಲ್ ಮೆಸೇಜ್ ಲೆಲ್ಲ ಅಕ್ಲನ ಫ್ಯಾಮಿಲಿಗೆ ಕಡಪುಡೊಂದಿತ್ತೇರು. ಮುಂದೆ ಟೊಂತೆ ಚಿಲ್ಲರೆ ಕಾಸ ಒಂದಿತ್ತು ನಕ್ಲೆಗ್ ಬೊಕ್ಕ ಶಿಪ್ ದ ಸ್ಟಾಫ್ ನಕ್ಲೆಗ್ ಅಪಗ ಆತು ಮಲ್ಲ ಸಂಬಳಲ ದಾಲ ಇಜ್ಜಾಂಡ್. ಒಂದು ಟೈಟಾನಿಕ್ ಏಪ್ರಿಲ್ 11ನೇ ತಾರೀಕು ಸರಿಯಾದ ಮಧ್ಯಾಹ್ನ 1:30 ಗಂಟೆದ ಪೊರ್ತುಗು ಕ್ವೀನ್ಸ್ ಟೌನ್ ಪೋರ್ಟ್ ಐರ್ಲ್ಯಾಂಡ್ ಹಿಡ್ದು ಫುಲ್ ಪ್ಯಾಸೆಂಜರ್ ನಕ್ಲೆನ್ಲೆ ತೊಂದು ಪಿದಾಡು. ಈ ಟೈಮ್ಗೂ ಕ್ಯಾಪ್ಟನ್ ಸ್ಮಿತ್ ಪೂರ ಪ್ಯಾಸೆಂಜರ್ ನಕ್ಲೆಗ್ ಸೇಫ್ಟಿ ಡ್ರಿಲ್ ಮಲ್ಪೊಡಿತ್ತನು. ಸೇಫ್ಟಿ ಡ್ರಿಲ್ ಪಂಡಂದಾಂಡ ಅಕಸ್ಮಾತ್ ಟೈಟಾನಿಕ್ ಮುರ್ಕುನ ಮಿನಿ ಸಿಚುವೇಶನ್ ಬತ್ತನಂದಾಂಡ ಎಂಚಿನ ಮಲ್ಪೊಡು
ಐನ್ ಪೂರ ಮಲ್ತದು ತೋಜಾದು ಪ್ಯಾಸೆಂಜರ್ ನಕ್ಲೆಗೆ ಅರ್ಥ ಆಪಿಲೆಕ ಪನ್ಪುನ ಅಪಗ ಜನಕ್ಲೆಗೆ ಸೇಫ್ಟಿ ಬೋಟುಡು ಏತ್ ಜನ ಕುಲ್ಲೋಡು ಬೊಕ ಏತ್ ಸೇಫ್ಟಿ ಬೋಟುನು ಎಂಚೆ ಜಪಡವು ನಾವು ಪೂರ ವಿಷಯ ಜನಕ್ಲೆಗೆ ಅರ್ಥ ಆಪುಂಡು ಒಂದೇನು ಎಂಜಿನ ಕಾರಣಗೂ ಮನದಾನಿ ಮಲ್ಪರೆ ನಿರ್ಧಾರ ಮಲ್ಪೆ ಕ್ಯಾಪ್ಟನ್ ಆಂಡ ಒಂದೇನು ದುಂಬು ಪಾಡಂದೆ ಆನಿಯೆ ಮಲ್ಪುವೆ ಕೆಲವು ಜನತೆ ಜೀವೋರಿತು ಒಂದೇನು ದಾಯ ಪಂಡೆ ಎಂದು ಪಂಡಂದ ಆಕ್ಸಿಡೆಂಟ್ ಆಯ್ ಬೊಕ್ಕ ಈ ಸುರೂತು ಜಪಡಾಯಿನ ಅಜ್ಪ ಜನದ ಕೆಪಾಸಿಟಿದ ಬೋಟುಡು ಕುಲುದಿನಿ ಖಾಲಿ 16 ಜನ ಮಾತ್ರ. ಚಾಪ್ಟರ್ 6 ಆಕ್ಸಿಡೆಂಟದ ರಾತ್ರಿ. ಏಪ್ರಿಲ್ 14 ಅಮಾಸದ ರಾತ್ರಿ. ಶಿಪ್ಪುದ ಪಿದೈ ಗರ್ಗಂಡ ಕತ್ತಲೆ. ಸಾಧಾರಣ 8:30 ಗಂಟೆಗೆ ಟೈಟಾನಿಕ್ದ ವೈರ್ಲೆಸ್ ಆಪರೇಟರ್ ಜಾರ್ಜ್ ಫಿಲಿಪ್ಸ್ಗೆ ದುಂಬು ಪೋತಿನ ಶಿಪ್ SS ಮಸಾಬಡ್ದು ಮಲ್ಲ ಐಸ್ಬರ್ಗ್ದ ಬೊಕ್ಕ ಐತ ಪೊಸಿಷನ್ ವಾರ್ನಿಂಗ್ ಮೆಸೇಜ್ ಬರ್ಕೊಡು. ಅವಿನ್ ಕ್ಯಾಪ್ಟನ್ ಸ್ಮಿತ್ಗೆ ಕೊರ್ರೆ ಎನ್ವಲಪ್ಡ್ ಪಾಡ್ದು ಜೂನಿಯರ್ ಆಪರೇಟರ್ ಕೊರ್ಪೆ ಫಿಲಿಪ್ಸ್. ಈ ಜೂನಿಯರ್ ಆಪರೇಟರ್ ಡೆಕ್ಗೆ ಬರ್ಕೆ ಆಂಡ ಕ್ಯಾಪ್ಟನ್ ಸ್ಮಿತ್ ಆಯನ ಡ್ಯೂಟಿ ಮುಗಿಪ್ಪಾದು ಆಲ್ರೆಡಿ ಪ್ಯಾಸೆಂಜರ್ ನಕ್ಲೊಟ್ಟಿಗೂ ಡಿನ್ನರ್ ರೂಮ್ ಉಡುಪೆ ಒಂದು ಜೂನಿಯರ್ ಆಪರೇಟರ್ ಡೆಕ್ಕಡಿತ್ತಿನ ಏರೋ ಒಂಜಿ ಆಫೀಸರ್ಗೆ ಎನ್ವಲಪ್ನ ಹ್ಯಾಂಡ್ ಓವರ್ ಮಲ್ಪೆ ಒಂದು ಎನ್ವಲಪ್ ಏರೆ ಕೊರ್ತಿನಂದು ಇನ್ವೆಸ್ಟಿಗೇಷನ್ ಇನಿಮಿಟಲ ಗೊತ್ತಾತಚಿ ಒಂದು ಕುಡೊಂಜಿ ಟೈಟಾನಿಕ್ದ ಭಾರಿ ಮಲ್ಲ ಬ್ಯಾಡ್ ಲಕ್ಕಾಂಡ್ ಒಂದು ಮೆಸೇಜ್ ಕ್ಯಾಪ್ಟನ್ ನ ಕೈಕಮಿನಿ ತಿಕ್ಕುದು ಆ ಟೈಟಾನಿಕ್ದ ರೂಟ್ ಅಂಡಲ ಚೇಂಜ್ ಮಲ್ಪಾದ್ವಿ. ಕ್ಯಾಪ್ಟನ್ ಸ್ಮಿತ್ ಆಯನ ಡ್ಯೂಟಿ ಮುಗಿತದ ರೆಸ್ಟ್ ಮಲ್ಪರೆ ಪೋಯಿನ ಕಾರಣ ಶಿಪ್ಪುದ ಕಮಾಂಡ್ ಸೆಕೆಂಡ್ ಆಫೀಸರ್ ಆಯ್ನಂಚಿನ ಚಾರ್ಲ್ಸ್ ಹಾರ್ಟ್ ಬಟ್ ಲೈಟ್ ಹಾಲರ್ ನ ಮಿತ್ತು ಪುಂಡು. ಟೈಟಾನಿಕ್ಡ್ ಬದುಕುದೋರಿನ ಸೀನಿಯರ್ ಸ್ಟಾಫ್ ಪಂಡ ಬೆವರಿ. ಸೆಕೆಂಡ್ ಆಫೀಸರ್ ಚಾರ್ಲ್ಸ್ ಫಿಲಿಪ್ಸ್ ನ ರೇಡಿಯೋ ಮೆಸೇಜ್ ಅತ್ತಂದೆ ಟೈಟಾನಿಕ್ದ ಕ್ರೋ ನೆಸ್ಟ್ ಇತ್ತಿನಕಲ್ನ ಪಾತೆರೋ ಕೆವಿ ಕೊರ್ಪುನಲ ಜವಾಬ್ದಾರಿ ಇತ್ತು. ಕ್ರೋ ನೆಸ್ಟ್ ಒಂದಕ್ಕೆ ಕುಡೊಂಜಿ ಪುದರ್ ಪಂಡ ಲುಕ್ಔಟ್ ಟೈಟಾನಿಕ್ದ ಅತ್ಯಂತ ಎತ್ತರೊಡುಪುನಂಚಿನ ಒಂಜಿ ಎಲ್ಲಿಯ ಬಾಕ್ಸ್. ಈ ಬಾಕ್ಸ್ ದಲೈ 2 ಜನ ಏಪಲ ಶಿಪ್ಪು ಪೋಪಿನ ಸಾದಿ ಕ್ಲಿಯರ್ ಉಂಡಾ ಇಜ್ಜ ಅಂದು ತೂವೊಂದು ಪೋಯರು ಬೊಕ ದಾಲ ಸಾದಿದ ಅಡ್ಡ ಇತ್ತನಂಡ ಗಂಟೆ ಹಾಕದು ಕ್ಯಾಪ್ಟನ್ಗೆ ಡೇಂಜರ್ ಸಿಗ್ನಲ್ ಕೊರ್ಪುನ ಬೇಲೆ ಮುಕ್ಲೇನ ಆನಿ ರಾತ್ರಿ ಲುಕ್ಔಟ್ ಫ್ರೆಡ್ರಿಕ್ ಫ್ಲೀಟ್ ಬೊಕ್ಕ ರಿಗ್ನಾಲ್ಡ್ ಲೀ ಬೇಲೆಡು ಪೋಯರು. ನಾರ್ಮಲಿ ಶಿಪ್ಪುಡು ಲುಕ್ಔಟ್ ಇತ್ತಿನಕ್ಲೆಗೆ ಬೈನಾಕ್ಯುಲರ್ಸ್ ಯೂಸ್ ಮಲ್ಪೊಡೆ ಆಂಡ ಸುರುಕು ಪಿದೈ ಪೋಯಿನ ಮಿಸ್ಟರ್ ಬ್ಲೇರ್ ಬೈನಾಕ್ಯುಲರ್ ಇತ್ತಿನ ಲಾಕರ್ದ ಕೀ ಆಯನೊಟ್ಟಿಗೆ ಕೊನೊದಿತ್ತಿನ ಹಿಡ್ದಾರ ಕ್ರೋ ನೆಸ್ಟೆಡ್ ಇತ್ತಿನ ಫ್ರೆಡ್ರಿಕ್ ಫ್ಲೀಟ್ ಬೊಕ್ಕ ಲೀಗ್ ಬೈನಾಕ್ಯುಲರ್ ಇಜ್ಜೆ ಅಂದೆ ಬೇಲೆ ಮಲ್ಪೊಡ ಆಯ್ನ ಪರಿಸ್ಥಿತಿ ಬತ್ತನು. ಒಂಜಿ ಕಡೆಟ್ ಅಮಾಸೆದ ಕತ್ತಲೆ ಕುಡೊಂಜಿ ಕಡೆಟ್ ಚಳಿಗಾಳಿ ಬೊಕ ಶಿಪ್ ಫುಲ್ ಸ್ಪೀಡ್ ಪೋಂದಿತ್ತಿನ ಹಿಡ್ದಾರ ಕಣ್ಣುಡು ನೀರು ಬರೋದಿತ್ತಂಡಲ ಭಾರಿ ಬಂಗೋಡು ಬೇಲೆ ಮಲ್ತೊಂದಿತ್ತೇರು ಲುಕ್ಔಟ್ ಇತ್ತಿನಕ್ಕು. ಈ ಪೊರ್ತುಗು ಐಸ್ಬರ್ಗ್ ಬೊಕ್ಕ ಟೈಟಾನಿಕ್ ಇತ್ತಿನ ದೂರ ಖಾಲಿ 130 ಕಿಲೋಮೀಟರ್ ಮಾತ್ರ. ರಾತ್ರಿ ಗಂಟೆ 11 ಶಿಪ್ಪುಡಿತ್ತಿನ ಪ್ಯಾಸೆಂಜರ್ ನಕ್ಲು ಪೂರ ಜೆತ್ತಿನ ಟೈಮ್. ಟೈಟಾನಿಕ್ದ ಇಂಜಿನ್ ದ ಸ್ಪೀಡ್ ಸೇಮ್ ಮೇಂಟೈನ್ ಮನ್ಪೆರೆಗೋಸ್ಕರ ಲೋವರ್ ಡೆಕ್ ಇಡಿತ್ತಿನಕಲು ಫುಲ್ ಸ್ಪೀಡ್ ಇಡು ಕಲ್ಲಿದ್ದಲು ಬಾಯ್ಲರ್ ಲೋಡ್ ಮಂತೊಂದು ಪುಯರ್. ಲುಕ್ಔಟ್ ಬಾರಿ ಬಂಗೋಡು ಸಾದಿ ತೂವೊಂದು ಪುನಕ್ಲು ತೂವೊಂದು ಪುಯರ್. ರೇಡಿಯೋ ರೂಮುಡು ಫಿಲಿಪ್ಸ್ ಜೆಪ್ಪರೆ ಪೋಪೆ ಅಪಗಾಯನ ಜೂನಿಯರ್ ಪ್ಯಾಸೆಂಜರ್ ನಕ್ಲ ಮೆಸೇಜ್ ಕಡಪವನೆಟ್ಟು ಬಾರಿ ಬಿಸಿ ಉಪ್ಪುಯ್. 11:40 ಕ್ರೋನೆಸ್ಟ್ ಇಡಿತ್ತಿನ ಫೆಡ್ರಿಕ್ಗೂ ದೂರೊಡಿತ್ತಿನ ಒಂಜಿ ಐಸ್ಬರ್ಗ್ ತೋಜುನು ಒಂದೇನು ತೂಯಿ ಕೂಡ್ಲೆ ಜೋರುಡು ಗಂಟೆ ಹಾಕುವೆ ಅಪಗ ಟೈಟಾನಿಕ್ಗಳ ಐಸ್ಬರ್ಗ್ಗಳ ಇತ್ತಿನ ಡಿಸ್ಟೆನ್ಸ್ ಖಾಲಿ 600 ಮೀಟರ್ ಮಾತ್ರ. ಫುಲ್ ಸ್ಪೀಡ್ ಪೋಂದಿಪ್ಪುನ ಆತ್ ಮಲ್ಲ ಶಿಪ್ಪುನು ಆತ್ ಕಮ್ಮಿ ಡಿಸ್ಟೆನ್ಸ್ ಲೈ ಉಂತವನ ಅಸಾಧ್ಯವಾಯಿನಂಚಿನ ವಿಷಯ. ಸೆಕೆಂಡ್ ಆಫೀಸರ್ ಸುರುಕು ಇಮಿಡಿಯೇಟ್ ಇಂಜಿನ್ ಸ್ಟಾಪ್ ಮಲ್ಪಾದು ಬೊಕ್ಕ ಇಂಜಿನ್ ರಿವರ್ಸ್ ಪಾಡ್ರೆ ಪನ್ಪೆ ದಾಯ ಪಂಡ ಒಂದು ಶಿಪ್ಪುದ ಬ್ರೇಕ್ ಲೆಕ್ಕ ವರ್ಕ್ ಆಪುಂಡು. ಸೇಮ್ ಟೈಮ್ಗೆ ಶಿಪ್ಪುದ ಸ್ಟೇರಿಂಗ್ ಫುಲ್ ಲೆಫ್ಟ್ ತಿರ್ಗಾವೇರು ಶಿಪ್ ಸ್ಲೋಲಿ ಟರ್ನ್ ಆವೇರ ಶುರು ಆಪುಂಡು. ಲಾಸ್ಟ್ ಮಿನಿಟ್ ಐಸ್ಬರ್ಗ್ದ ಕೈತಲು ಪಾಸ್ ಆನಾಗ ಶಿಪ್ಪುದ ನೀರದ ಅಡಿತ ಭಾಗ ಐಸ್ಬರ್ಗ್ ತಾಕೊಂಡು ಯೂಸ್ ಮಲ್ತಿನ ರಿವಿಟ್ ತುಂಡಾದು ಪ್ಲೇಟ್ ಓಪನ್ ಆದ ನೀರು ಉಲಾಯ್ ಬರ್ರೆ ಶುರು ಆಪುಂಡು. ಕ್ಯಾಪ್ಟನ್ ಸ್ಮಿತ್ ಎಚ್ಚರಿಕೆ ಆದ ಸೀದ ಲಕ್ಕದ ಡೆಕ್ಗೆ ಬರ್ಪೆ ಫುಲ್ ಶಿಪ್ಪುದ ಡ್ಯಾಮೇಜ್ ಏತಾತನಂದು ತೂದು ಅರ್ಥ ಮಲ್ತಂದ್ರೆ ಸಾಧಾರಣ 20 ನಿಮಿಷನೇ ಬೋರ್ಡ್ ಆಪುಂಡು ಕ್ರೂಗ್. ಟೋಟಲ್ 5 ವಾಟರ್ ಟೈಟ್ ಕಂಪಾರ್ಟ್ಮೆಂಟ್ಗೆ ನೀರು ಪೋದುಪ್ಪುಂಡು 16 ಗಂಟೆದ ಪೊರ್ತುಗು ನನ್ನ ಶಿಪ್ ಮುರುಕನ ಗ್ಯಾರಂಟಿ ಪಂಡದು ಪೂರೆರ್ಲ ಒತ್ತೊನ್ವೇರು. ಅವೇ ಪೊರ್ತುಗು ಮೂಲು ರೇಡಿಯೋ ರೂಮ್ ಉಡಿತ್ತಿನ ಜಾರ್ಜ್ ಫಿಲಿಪ್ಸ್ ಕಂಟಿನ್ಯೂಸ್ ಹೆಲ್ಪ್ ಸಿಗ್ನಲ್ ಕಡಪೇರ ಶುರು ಮಲ್ಪೆ. ಈ ಟೈಟಾನಿಕ್ ದ ಡೆಕ್ ದ ಮಿತ್ತಿತ್ತಿನಕ್ಲೆಗ್ ದೂರಡೊಂಜಿ ಶಿಪ್ ತೋಜುನು ಅಕಲು ಒಂದು ಶಿಪ್ ಬತ್ತದ ಪೂರೆರ್ಲ ಬದುಕಾವುಂಡು ಅಂದು ಎದುರು ತೂವೊಂದು ಪುಯರ್. ಈ ಶಿಪ್ಪುದ ಪುದರೆ SS ಕ್ಯಾಲಿಫೋರ್ನಿಯಾ. SS ಕ್ಯಾಲಿಫೋರ್ನಿಯಾ ಶಿಪ್ಪು ಟೈಟಾನಿಕ್ ಮಸ್ತ್ ದಾಲ ದೂರೊಡಿಪ್ಪುಜಿ ಆಂಡ SS ಕ್ಯಾಲಿಫೋರ್ನಿಯಾದ ಶಿಪ್ ದ ರೇಡಿಯೋ ಆಪರೇಟರ್ ರೇಡಿಯೋ ಆಫ್ ಮಲ್ತದ ಜೆಪ್ಪರಬಹುದು ಪುಯ್. ಫಿಲಿಪ್ಸ್ ಕಡಪುಣ್ಣ ಒವ್ವೇ ಡಿಸ್ಟ್ರೆಸ್ ಮೆಸೇಜ್ ಇಲ್ಲ ಕ್ಯಾಲಿಫೋರ್ನಿಯಾಗ ಬೋದು ತಿಕ್ಕುಜಿ. ಕ್ಯಾಲಿಫೋರ್ನಿಯಾ ಶಿಪ್ಪುದ ಕ್ಯಾಪ್ಟನ್ ಸ್ಟಾನ್ಲಿ ಫಿಲಿಪ್ ಲಾರ್ಡ್ ಐತ ಸ್ಟಾಫ್ ನಕ್ಲು ಪೋದು ಟೈಟಾನಿಕ್ ಹಿಡಿದು ಪ್ಯಾನಿಕ್ ರಾಕೆಟ್ಸ್ ತೋಜೊಂಡು ಅಂದ ಪನ್ಪೇರು. ಐಕಾಯ ಪನ್ಪೆ ಟೈಟಾನಿಕ್ ಉಪ್ಪುನ ಪೂರ ಎಚ್ಚದಕ್ಲು ಮಲ್ಲ ಕಾಸದಕ್ಲೆ ಮೋಸ್ಟ್ಲಿ ಅಕ್ಲಿನ ಪಾರ್ಟಿ ಆವೊಂದು ಪೋಡು ಪಂಡದು ಮನಿ ಪಂದೆ ಕುಲ್ಲು. ಟೈಟಾನಿಕ್ ಹಿಡಿದು ಫಿಲಿಪ್ಸ್ ಕಡಪಡು ಒಂದಿತ್ತಿನ ಕಂಟಿನ್ಯೂಸ್ ಹೆಲ್ಪ್ ಸಿಗ್ನಲ್ನು ಕುಡೊಂಜಿ ಶಿಪ್ ಕಾರ್ಪೇತಿಯ ರಿಸೀವ್ ಮಲ್ಪುಂಡು. ಅವು ಸಾಧಾರಣ 107 ಕಿಲೋಮೀಟರ್ ದೂರ ಉಡುಪುಂಡು. ಅವೆತ್ತ ಫುಲ್ ಸ್ಪೀಡ್ ಬತ್ತುಂಡಲ 100 ಕಿಲೋಮೀಟರ್ ಬರ್ರೆ ಆಯ್ಕ 4 ಗಂಟೆ ಓಡು. ಕಾರ್ಪೇತಿಯ ಸಿಗ್ನಲ್ ತಿಕ್ಕಿ ಕೂಡ್ಲೆ ಟೈಟಾನಿಕ್ ದಡೆ ಪಿದಾಡು.
ಪದ್ರಾಡರೆತ್ತ ಪೊರ್ತುಗು ಟೈಟಾನಿಕ್ ದ ಲೋವರ್ ಡೆಕ್ಕಡ್ ಫುಲ್ ನೀರ್ ದಿಂಜಿದ ಪೋದುಪ್ಪುಂಡು. ಹುಂದುಲ ಒಂಜಿ ಬ್ಯಾಡ್ ಲಕ್ ತುಲೆ ಉಂದುವೇ ಐಸ್ ಬರ್ಗ್ ಡೈರೆಕ್ಟ್ ಪೋದು ಮಿನಿ ಗುದ್ದುದುನ್ನಾಂಡಲ ಶಿಪ್ ಮುರುಕುದಂದು. ಎದುರು ಡಬಲ್ ಪ್ರೊಟೆಕ್ಷನ್ ಇತ್ತಂಡು ಬೊಕ್ಕ 4 ಕಂಪಾರ್ಟ್ಮೆಂಟ್ಗೂ ಒರನೆ ಡ್ಯಾಮೇಜ್ ಆತದಂದು ಒಂದು ಯಾನ ಪನ್ಪಿನತ್ತು ಒಂದು ಎಕ್ಸ್ಪರ್ಟ್ ನಕ್ಲೇನ ಅಭಿಪ್ರಾಯ. ಪದ್ರಾಡು ನಲ್ಪಗ್ ಟೈಟಾನಿಕ್ ಇಡ್ತಿನ 14 ಸೇಫ್ಟಿ ಬೋಟ್ಲೇನು ತಿರ್ತು ನೀರ್ಗೆ ಜಪಡಾವೇರು. ಕ್ಯಾಪ್ಟನ್ ಸ್ಮಿತ್ ಪಣ್ಣಿನ ಪ್ರಕಾರ ಪೂರ ಬೋಟ್ಲೇಡು ಪೊಂಜೋ ನಕ್ಲೇನು ಬೊಕ್ಕ ಜೋಕ್ಲೇನು ಸುರುಕು ಕಡಪಾಡುವೇರು. ಈ ಫುಲ್ಲು ಶಿಪ್ಪುಡು ಸೈತಿನಕ್ಲು ಎಚ್ಚ ಆಂಜೋ ನಕ್ಲೆ ಲೈಫ್ ಜಾಕೆಟ್ ಪಾಡ್ದು ನೀರ್ಗೆ ಲಾಗಿಂಡಲ ಪೂರ ಸೈತಿನಿ ಕೋಲ್ಡ್ ನೀರ್ದ ಚಳಿ ತಡೆಯರಾವಂತೆ. ಇಂಚ ಚಳಿ ತಡೆಯರಾವಂದೆ ಸೈಪನೆಕ್ ಹೈಪೋಥರ್ಮಿಯಾ ಅಂತ ಪನ್ಪೇರು. ಸಾಧಾರಣ ಪುಲ್ಲೆ ಕಾಂಡೆ 4 ಗಂಟೆದ ಪೊರ್ತುಗು ಕಾರ್ಪೇತಿಯ ಆಕ್ಸಿಡೆಂಟ್ ಆಯ್ನ ಜಾಗೆಗೆ ಬತ್ತದು ಮುಟ್ಟುಂಡು. ಜೀವೊಡಿ ಇತ್ತಿನಕ್ಲೇನು ಬದುಕಾವಂಡು. ಒಂದು ನ್ಯೂಸ್ ಪೂರ ನ್ಯೂಯಾರ್ಕ್ಡ್ಲ ಮಲ್ಲ ಸುದ್ದಿ ಆಪುಂಡು. ಮುರ್ಕೆರಾವೆಂದಿನ ಟೈಟಾನಿಕ್ ಮುರ್ಕುದುಂಡು. ಚಾಪ್ಟರ್ 7 ಕನ್ಕ್ಲೂಷನ್. ಒಂದು ಟೈಟಾನಿಕ್ದ ಈತ್ ಮಲ್ಲ ಡಿಸಾಸ್ಟರ್ಗ್ ತಪ್ಪು ಏರ್ನಾಂದ್ ಪನ್ಪುಂಡು ಪನ್ಲೆ. ಲೈಫ್ ಬೋಟ್ ಕಮ್ಮಿ ದೀಪಾಯಿನ ವೈಟ್ ಸ್ಟಾರ್ ದಕ್ಲನ ಲೈಫ್ ಬೋಟ್ ಕಮ್ಮಿ ಉಂಡು ಗೊತ್ತಿತ್ತುಂಡಲ ಎಪ್ರೂವಲ್ ಕೊರ್ನ ಸೇಫ್ಟಿ ಇನ್ಸ್ಪೆಕ್ಟರ್ ನನ್ನ ಲೈಫ್ ಸೇಫ್ಟಿ ಡ್ರಿಲ್ ಕ್ಯಾನ್ಸಲ್ ಮಲ್ತಿನ ಕ್ಯಾಪ್ಟನ್ ನನ್ನ ಲಾಸ್ಟ್ ಐಸ್ ಬರ್ಗದ ಲೊಕೇಶನ್ ನ ಮೆಸೇಜ್ ಇಗ್ನೋರ್ ಮಲ್ತಿನ ರೇಡಿಯೋ ಆಪರೇಟರ್ ನಕಲನ ಬೈನಾಕ್ಯುಲರ್ ಬೋರ್ಡ್ ಒಂದು ಒತ್ತಾಯ ಮಲ್ಪಂದೆ ಕ್ರೋನೆಸ್ಟ್ ಬೇಲೆ ಮಲ್ತೊಂದಿತ್ತಿನಕಲನ ಅತ ಟೈಟಾನಿಕ್ ದ ಸ್ಪೀಡ್ ಕಮ್ಮಿ ಮಲ್ಪುನ ಬೊರ್ಚಿ ಬಣ್ಣಿನ ವೈಟ್ ಸ್ಟಾರ್ ದ ಸಿಒ ನನ್ನ ಕ್ವಾಲಿಟಿ ಇಜ್ಜಂದಿನ ರಿವೀಟ್ಲೆನ್ನ ಟೆಸ್ಟ್ ಮಲ್ಪಂದೆ ಯೂಸ್ ಮಲ್ತಿನಕಲನ ಅತ ರೇಡಿಯೋ ಬಂದ್ ಮಲ್ತದು ಜೆತ್ತಿನ SS ಕ್ಯಾಲಿಫೋರ್ನಿಯಾ ಶಿಪ್ಪು ದಕ್ಕಲನ ಏರ್ನ ತಪ್ಪು ಅಂಡದಾನೆ ಅಂಡ ಪೋಯಿನ ಜೀವಲು ಪಿರ ಬರ್ಪುಂಡೆ. ಒಂದು ಫ್ರೆಂಡ್ಸ್ ಇನ್ನಿತ ಟೈಟಾನಿಕ್ ದ ಇನ್ವೆಸ್ಟಿಗೇಷನ್ ರಿಪೋರ್ಟ್ ದ ಒಂಜಿ ಎಲ್ಯ ತುಣುಕು ನಿಕ್ಲೆಗೆ ಇಷ್ಟ ಆತನಂದು ಎನ್ನುವೆ ಲೈಕ್ ಆನಂದ ಲೈಕ್ ಕೊರ್ಲೆ ವಿಷಯ ಗೊತ್ತಿಜ್ಜ ನಕ್ಲೆಗೆ ಶೇರ್ ಮಲ್ಪಲೆ ಕುಡೊಂಜಿ ಇನ್ಫಾರ್ಮೇಶನ್ ದ ವಿಡಿಯೋ ದೊಟ್ಟುಗು ನನವರ ಕುಲ್ಲುದು ಪಾತೆರ್ಗ ಪ್ರೀತಿ ಪಡು.